ಹಾಯ್ ಫ್ರೆಂಡ್ಸ್ ಮಾತೆರೆಕ್ಲ ನಿಕಲ್ನ ಅನುಪಮ ಮಲ್ಪನ ಅರ್ತಿ ಬಿತ್ತಿದ ಸೊಲ್ಮೇಲು ಎಂಚೊಲ್ಲರ್ ಮಾತೆರ್ಲ ಇನಿ ಅನೊಂಜಿ ಪೊಸತೊಂಜಿ ವ್ಲಾಗ್ ಬೈದೆ ಇನಿ ಕೆಲವೊಂಜಿ ಟಿಪ್ಸನ್ ತೂಪ ಒಂದಿಲ್ಲೆ ಅವನ್ ಮಾತ್ರ ಟ್ರೈ ಮಲ್ಪಲೆ ನಿಕ್ಲೆ ಖಂಡಿತವಾದ್ಲ ಇಷ್ಟ ಆಪುಂಡು ಇಷ್ಟ ಅಂಡ ದಾದ ಮಲ್ಪುಡುಂದು ಗೊತ್ತುಂಟುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಪಾಡ್ಲೆ ಪೂರೆರೆಗ್ಲ ಒಂದೇನು ಶೇರ್ ಮಲ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ ತೂಲೆ ಅಂಚಾಂಡ ಕೂಡ ದಾಯ ಪೋರ್ತ್ ಮಲ್ಪುನದ್ದೆ ಮಾತ ಟಿಪ್ಸನ್ಲ ತೂಕದ್ದೆ ಬಲೆ ಇತ್ತೆ ನಮ್ಮ ಫಸ್ಟ್ ಟಿಪ್ಪುನ್ ತೂಕಬಲೆ ಉಪ್ಪಡನ್ನು ದೆಪ್ಪನಾಗ ಏಪಲ ಚಮಚನ್ನು ಒಚ್ಚುದು ದೆಕ್ಕೊಡು ಪಂಡ ಚಮಚಡ್ ಪೂರ ನೀರಿತ್ತಂಡ ಐಟು ಪುರಿ ಹಾಕೊಂಡು ಉಪ್ಪಡು ಅಂಚಾದು ಪೂರ ಒಚ್ಚಿದು ನೀರ್ದ ಪಸೆ ಪೂರ ಉಪ್ಪರ್ ಬರಲಿ ಅಂಚ ಒಚ್ಚಿದು ಉಪ್ಪಡನ್ನು ದೆಪ್ಪಲೆ ಇತ್ತೆ ಎರಡನೇತ ಟಿಪ್ಪುನ್ ತೂಕಬಲೆ ಕೆಲವೊಂದ್ಸರಿ ಉಪ್ಪಡು ಫ್ರಿಜ್ಜಡ್ ದೀಪ ಅಪ್ಪ ಗಟ್ಟಿ ಹಾಕೊಂಡು ఒక ಪರಾತ ಆದಿತ್ತಂಡ ಹಾಳಾಪುಜಿ ಆಂಡಲ ಗಟ್ಟಿಯಾದ ಉಪ್ಪುಂಟುಲೆ ಐಕೊಂಜಿ ಟಿಪ್ಸ್ ಒಂಚೂರು ವಿನೆಗರ್ ಒಂಜಿ ಅರ್ಧ ಸ್ಪೂನ್ ದತ್ ವಿನೆಗರ್ನ ಐತವಲೈ ಪಾಡ್ದು ಮಿಕ್ಸ್ ಮಲ್ಪಲೆ ಉಪ್ಪಡು ನೀರಾದ ಶೋಕ್ ಹಾಕೊಂಡು ಒಂದೇನು ಹೊರ ಮಲ್ತೂಲೆ ಈ ಟಿಪ್ಸ್ ನಿಕ್ಲೆಗೆ ಖಂಡಿತವಾದ್ಲ ಇಷ್ಟ ಹಾಕೊಂಡು ಒಂದೇನು ಇಂಚೆನೆ ನಿಕ್ಕಲು ಫ್ರಿಜ್ಡ್ಲ ದೀವೊಲಿ 8 ವರ್ಷ ಮುಟ್ಟಲ ದಾಲಾಪ್ಜಿ ಪಿದೈಲ ದೀವೊಲಿ ದಾಲಾಪ್ಜಿ ಇತ್ತೆ ನಮ್ಮ ನೆಕ್ಸ್ಟ್ ಟಿಪ್ ಒಂದು ತೂಕತೆ ಕೆಲವೊಂದ್ಸರಿ ಫಂಕ್ಷನ್ಗೆ ಪೋಂಡ ಸೀರದ ಮಿತ್ತು ಪಾಯಸ ದಾಂಡಲ ಬೂರ್ದು ಕಲೆ ಹಾಪುಂಟುಲೆ ಐಕೊಂಜಿ ಟಿಪ್ಸ್ ಪನ್ಪෑನ್ ಮೂಲೆಯನ್ನು ನಿಕ್ಲಿಗೆ ಎಣ್ಣೆ ಬೋರ್ಡ ದಾದ ಮಲ್ಪಡು ಒಂದು ಪನೊಂದುಲ್ಲೆ ಎಣ್ಣೆನ ಪಾಡ್ದು ತೂಪ ಒಂದುಲ್ಲೆ ಒಂದು ರೇಷ್ಮೆ ಸೀರೆ ತುಲೆ ಅವು ಎಡ್ಡೆಡ್ಡೆ ಸೀರೆನು ಪೂರ ಅರ್ಧರ ಹಾಪುಜಿ ತುಲೆ ಅಂಚಾದು ದಾದ ಮಲ್ಪಡು ಒಂದು ಪನೊಂದುಲ್ಲೆ ಎಣ್ಣೆ ಬೋರ್ಡ ಐಕೊಂಚೂರು ಪೌಡರ್ ಉಂಡು ತುಲೆ ಓಲ ಟಾಲ್ಕಮ್ ಪೌಡ್ರ್ ಹಾಪುಂಡು ಅವೇನು ಐತ ಮಿತ್ತು ಪಾಡ್ಲೆ ಪಾಡ್ದು ರಬ್ ಮಲ್ಪೊಡು ಯಾನ್ ಮೂಲು ಎಂಚದು ಪೌಂದುಲ್ಲೆ ತುಲೆ ಕೈಟೆ ಒಚ್ಚೊಡು ಕೈಟೆ ಮೆಲ್ಲ ರಬ್ ಮಲ್ತುಂಡ ನಿಕ್ಲೆಗು ಐಟಿತ್ತಿನ ಕಲೆ ಎಣ್ಣೆದ ಪಸೆ ಓಲ ತೊಜ್ಜಿ ಇಂಚೆನೆ ಮಲ್ಪಲೆ ಅಪ್ಪಗ ಸಾರಿಲ ಶೋಕ್ ಹಾಪುಂಡು ಬೊಕ ಡ್ರೈ ವಾಶ್ಗ್ಲ ಕೊರೊಡಂದಿಜ್ಜಿ ಇಂಚೆನೆ ಮಲ್ತದ್ದು ಕ್ಲೀನ್ ಮಲ್ತದ್ದು ದೊಂಬುಗ್ ಪಾಡ್ದು ಉಲಾಯ್ದಿಂಡ ಏತ್ ಸಮಯ ಎಲ್ಲ ಸಾರಿ ಬರ್ಪುಂಡು ಒಂದು ಎಡ್ಡೆ ರೇಷ್ಮೆ ಸೀರೆ ಅಂಚಾದು ಪನ್ನೊಂದುಲ್ಲೆ ಅನ ಒಂದೇನು ಟ್ರೈ ಮಲ್ಪಲೆ ಕೈಟೊಂಚೂರು ರಟ್ಟ ಅವಡು ಇಂಚ ಅಪ್ಪಗ ಕ್ಲೀನ್ ಹಾಪುಂಡು ಎಣ್ಣೆದ ಪಸೆಲ್ಲ ಪೋಪುಂಡು ಪೌಡರ್ ದ ನೆಟ್ಟೆ ಒಂಜಿ ಸಾರಿ ಮಲ್ಪುನತ್ತು ಪೋಯ್ ಜಿಡ ಒಂಜಿ 2-3 ಸರಿ ಒಂದೇನು ರಿಪೀಟ್ ಮಲ್ಪಲೆ ತುಲೆ ಒಂಚೂರು ಪೌಡರ್ ಪಾಡ್ಲೆ ಕೂಡ ಕೈಟೊಂಚೂರು ಒಚ್ಚಲೆ ಬೊಕ ರಟ್ಟ ಲೆವೆನ್ ಎಣ್ಣೆದ ಪಸೆ ಒಂಚೂರು ಉಪ್ಪುಜಿ ಯಾನ್ ಬೋಡಂಡ ನಿಕ್ಲಿಗೆ ತೂಪ ಒಂದುಲೆ ಒಂದು ಎಡ್ಡೆ ಸಾರಿ ನಿಕ್ಲಿಗೆ ಎಣ್ಣೆ ಪಾಡ್ದೆ ಯಾನ್ ತೂಪ ಒಂದುಲೆ ಒಂದೇನೋ ನಿಕ್ಲು ಖಂಡಿತವಾದ್ಲ ಟ್ರೈ ಮಲ್ಪೊಲಿ ಅಂಚೆನೆ ಎನ್ನ ಚಾನಲ್ ತೂಪಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ ತೂಲೆ ಇಂಕ್ ಸಪೋರ್ಟ್ ಮಲ್ಪಲೆ ನಿಕ್ಲಿಗೆ ಈ ಟಿಪ್ಸ್ ಪೂರ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಪಾಡ್ಲೆ ಪೂರೇ ರೇಗ್ಲ ಒಂದೇನು ಶೇರ್ ಮಲ್ಪಲೆ ಯಾನೈತೆ 3 ಸಾರಿ ಆಂಡ್ 3 ಸಾರಿ ಪೌಡರ್ ಪಾಡ್ದು ಕ್ಲೀನ್ ಮಲ್ತೊಂದುಲ್ಲೆ ತುಲೆ ಈ ಟಿಪ್ಸ್ ಪೂರ ನಿಕ್ಲೆಗೆ ಗೊತ್ತಿಪ್ಪು ಆಂಡ ಒಂದೇನು ತೂನಾಗ ನಿಕ್ಲೆಗೆ ಮರದ ಪೋತಿನ ಪೂರ ನೆನಪಾಪುಂಟುಲೆ ಅಂಚಾದ ಪೂರ ಟಿಪ್ಸನ್ಲ ತೂಪ ಒಂದುಲ್ಲೆ ನಿಕ್ಲೆಗೆ ತುಲೆ ಇತ್ತೆ ಕ್ಲೀನ್ ಆಂಡ್ ಒಂಜಿ ಕಲೆಲ ಉಪ್ಪುಜಿ ಒಂದೇನು ನಿಕಲು ಬ್ರಷ್ ಪಾಡ್ದು ಒಚ್ಚುಂಡ ಆ ಪೌಡರ್ದ ಪೊಡಿ ಪೂರ ಇತ್ತಿನಲ್ಲ ಪೋಪುಂಡು ಮೆಲ್ಲ ಒಚ್ಚಲೆ ಸ್ಮೂತ್ ಬ್ರಷ್ ತೆತ್ತೊಂಡ್ಲೆ ಮಾತ್ರ ಯಾನು ನೆಕ್ಕಾದೆ ಒಂಜಿ ಬ್ರಷ್ಲ ದೀತೆ ಅವೇನು ರಬ್ ಮಲ್ತದು ಇತ್ತೆ ತೂಲೆ ತೂಪ ಅವೆ ನಿಕ್ಲೆಗೆ ಎಂಚ ಉಂಡ ಕಲೆ ಉಂಡ ಅಂದು ಒಂಜಿ ಚೂರ್ಲ ಕಲೆ ಉಪ್ಪುಜಿ ಒಂದೇನು ಟ್ರೈ ಮಲ್ಪಲೆ ನಿಕ್ಲೆಗೆ ಈ ಟಿಪ್ಸ್ ಇಷ್ಟ ಆಪುಂಡು ಎಣ್ಣೆದ ಕಲೆ ಅಂದತ್ತು ಪಾಯಸ ಪೂರ ಬುರುಂಟುಲೆ ಉಣ್ಣಾಗ ಪೂರ ಐತ ಕಲೆ ಎಲ್ಲ ಇತ್ತುನ ಇಂಚೆನೆ ಮಲ್ಪಲೆ ಇತ್ತೆ ನಮ್ಮ ನೆಕ್ಸ್ಟ್ ಟಿಪ್ ಒಂದು ಕತೆ ಇಲ್ಲಡು ಜೋಕುಲ್ ಪೂರ ಉಪ್ಪುನಾಗ ಸಾಕ್ಸ್ ಓಲೋಲು ಉಪ್ಪುಂಡು ಕಾಂಡೆ ಪಿದಾಡ್ನಾಗ ಅಮಸರಡು ನಾಡ್ನಾಗ ಒಂಜಿಲ ಸಾಕ್ಸ್ ತಿಕ್ಕುಜಿ ಪಂಡ ಒಂಜಿ ಎತ್ತ ತಿಕ್ಕಂಡ ಕುಡೊಂಜಿ ತಿಕ್ಕುಜಿ ಐಕೊಂಜಿ ಟಿಪ್ಸ್ ಪನ್ಪೆತ್ತುಲೆ ಒಂಜಿ ಸಾಕ್ಸನ್ನು ಇಂಚ ಮಡಪ್ಲೆ ಮಡತದು ಕುಡೊಂಜಿ ಸಾಕ್ಸ್ ದೌಲಾಯಿ ಪಾಡ್ದು ಫೋಲ್ಡ್ ಮಲ್ಪುಡು ಅವಳು ಫೋಲ್ಡ್ ಮಲ್ಪುನು ಇಂಚ ಅಂದಲ ತೂಪ ಒಂದುಲ್ಲ ನಿಕ್ಲೆಗೆ ಇಂಚ ಮಲ್ತಿಲೆ ನಿಕ್ಲೆಗೆ ಖಂಡಿತ ಕಾಂಡೆ ಈಸಿ ಹಾಪುಂಡು ನಾಡುನ ಕಷ್ಟನೇ ಬುಡ್ಚಿ ಆರಾಮಡೆ ತಿಕ್ಕೊಂಡು ಕೈಕ್ ಜೋಕುಲಂದತ್ತು ಮಲ್ಲಾಕ್ಲೆಗ್ಲ ಓಲೋಲು ಉಪ್ಪುನೊಂದು ತಿಕ್ಕೆರೆ ಬಂಗಾಪುಂಡು ಕಾಂಡನಾಗ ಅವು ತಿಕ್ಕುನೆಜ್ಜಿ ಕಣ್ಣಗೆ ತೋಜುನೆಜ್ಜಿ ತುಲೆ ಇಂಚ ಫೋಲ್ಡ್ ಮಲ್ತಿಲೆ ನಿಕ್ಲೆಗ್ ಅಪಗನೆ ಕೈಕ್ ತಿಕ್ಕೊಂಡು
ಕಪಡದೊಲೈ ಜಿನ ಬಾಕ್ಸ್ದೊಲೈ ಪಾಡ್ಲೆ ಇಂಚ ಫೋಲ್ಡ್ ಮಲ್ತದ ರಟದ ಬಾಕ್ಸ್ ಪೂರ ತಿಕ್ಕೊಂತುಲೆ ಐತೋಲೈದಿಂದ ರಪ ರಪ ಗಾಂಡ್ಯಾನಾಗ ತಿಕ್ಕೊಂಡು ಈ ಟಿಪ್ಸನ್ನು ಪೂರ ಟ್ರೈ ಮಲ್ಪಲೆ ನಿಕ್ಲೆ ಖಂಡಿತವಾತ್ಲ ಇಷ್ಟ ಆಪುಂಡು. నేను ఇతే రడ్డేన్లే అని పాడుతుంది బాగుందిలే నేను ಟ್ರೈ ಮಲ್ಪಲೆ ಬೊಕ್ಕ ಕಮೆಂಟ್ ಪಾಡ್ಲೆ ಇಷ್ಟ ಅಂಡ ಅಂದು ಅಂಚನೆ ಹೆಂಗೆ ಸಪೋರ್ಟ್ ಮಲ್ಪಲೆ ಮಾತ ಟಿಪ್ಸ್ನೆಲ್ಲ ತುಯರತ್ತ ನಿಖಿಲಿಗೆ ಎಂಚಾಂಡಂದು ಕಮೆಂಟ್ ಬಾಕ್ಸಲ್ಲಿ ಪಾಡ್ಲಿ ಅಂಚೆನೆ ಕೂಡ ಯಾನು ಹೊಸತುಂಜಿ ವ್ಲಾಗ್ಡು ನಿಖಿಲೇನು ತೆಕ್ಕುವೆ ಪುರ್ಸೊತ್ ಮಲ್ತು ಇನೇಕ್ ಮಸ್ತ್ ಥ್ಯಾಂಕ್ಸ್ ಸುಲ್ಮೆಲು